ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಮಾತೆರೆಗ್ಲ ವ್ಲಾಗ್ ಸ್ವಾಗತ. ಮಸ್ತ್ ದಿನ ಡೊಕ್ ಇನ್ನೊಂಜಿ ವ್ಲಾಗ್ ಮಲ್ತೊಂದುಲ್ಲೆ. ಇನ್ನೊಂಜಿ ಮದಿಮೆಗ್ ಪಿದಾಡಿಯೆ ಬಸ್ಡ್ ಪೋಂತೆ ಸೀದ ಬೆಳ್ತಂಗಡಿಡ್ ಬತ್ತುದು ಬಸ್ಡ್ ಜತ್ತುದು ಎನ್ನ ಮಾಮನ ಜೋಕುಲು ಬೊಕ್ಕ ದೊಡ್ಡಮ್ಮ ಪೂರ ಬರ್ಪೆರ್ ಪಂದ್ ಅಕ್ಲೆಗ್ ಪಂದ್ ವೈಟ್ ಮಲ್ತೊಂತೆ. ಇನಿ ಮಸ್ತ್ ರಶ್ ಪಂಡ ರಶ್, ಒಲ್ಪ ತೂಂಡಲ ಜನಕ್ನೇ ಜನ. ಬೆಳ್ತಂಗಡಿ ಅಂತೂ ಫುಲ್ಲು ರಶ್ ಇತ್ತಿನ ಕಾಂಡೆನೆ. ಜ ಬಸ್ಡ್ ಅಂತೂ ಪೋರ್ನೆ ಸಾಧ್ಯ ಇಜ್ಜಿ, ಅಡೆ ಮುಟ್ಟ ರಶ್. ಓಲು ಪೋಂಡಲ ಜನನೇ ಜನ. ಮದಿಮೆ ಇತ್ತಿನಿ ಪುತ್ತೂರುಡು, ಅಂಚ ಅಲ್ಪ ಒಂಚೂರು ಉಂತುದಿತ್ತೆ ಅಕ್ಲು ಬನ್ನೇಟಂದು. ಒಂಜಿ ನೀರ್ದ ಬಾಟ್ಲಿಗೆ ತೊಂಡೆ, ನೀರು ಬೋಡಾಪುಂಡು ಪಂದು ಬಸ್ಡ್ ಪೋನಾಗ. ಅಂಚ ಕಾತುದು ಅಕ್ಲೆನಿಂದ ಕಾತುದು ಉಂತುದಿನ ಅಂತೆ. ಅಕ್ಲು ಬತ್ತಿ ಬೊಕ್ಕ ಪೋವೊಡು. ಏತ್ ಪೊರ್ತು ಆಪುಂಡ ಗೊತ್ತಿಜ್ಜಿ. ಪುತ್ತೂರುಗು ಪೋವೊಡು. ತೂಲೆ ಬತ್ತೆರ್ ಅಕ್ಲು, ಅಂಚ ಪಾತೆರೊಂದುಲ್ಲೆರ್ ಪೂರ. ಮೊಕ್ಲೆನೆ ಕಾತುದು ಉಂತುದಿತ್ತೆ ನಾನು ಇತ್ ಪೊರ್ತು ಮುಟ್ಟ. ನನ ಇತ್ತೆ ಒಟ್ಟುಗಾದ್ ಒಟ್ಟು ಪೋಪುನ ಎಂಕುಲು ಬಸ್ಡ್. ಜೋಕುಲು ಉಲ್ಲೆರ್, ಎನ್ನ ಮಾಮನ ಜೋಕುಲು. ಮೊಕುಲು ರಡ್ಡ್ ಜನ ಅಕ್ಕಲ ಮೆಗ್ದಿಲ. ಅವು ರಡ್ಡ್ ಜೋಕುಲು, ಅಕಲ್ನ ಮೂಜಿ ಜೋಕುಲು ಉಂಬಾಲೊರ್ತಿಲ್ಲ ಎಲ್ಯ ಬಾಲೆ. ಇಂಚಿನ ಒಂಜಿ ಕಡೆಟ್ ಸೆಕೆ, ಒಂಜಿ ಕಡೆಟ್ ಟ್ರಾಫಿಕ್, ಒಂಜಿ ಕಡೆಟ್ ಈ ಬಸ್ಡ್ ಫುಲ್ಲು ರಶ್. ಅಯ್ಯೋ ದೇವೆರೆ, ಇತ್ತೆ ಒಂಜಿ ಫಂಕ್ಷನ್ಗ್ ಪೋಪಿನತ್ತು, ಪೋಪಿನಲೆ ಯಾವು ಬರ್ಪಿನಲೆ ಯಾವು. ಒವ್ಲ ಬೊರ್ಚಿಂದೆ ಆಪುಂಡು, ಫಂಕ್ಷನ್ಲ ಬೊರ್ಚಿ, ದಾಲ ಬೊರ್ಚಿಂದೆ ಆಪುಂಡು. ಅಂಚ ಪೂರ ಪೋದು ಬತ್ತಿನ. ಮೂಲು ಬಾಲೆ ಪನೊಂದುಲ್ಲೊಲು ಐನ ಮದಿಮೆ ಪೋಪುನ ಪೂರ ಪನೊಂದುಲ್ಲೊಲು. ಅಂತಿಂತು ಬಸ್ಸ್ ತಿಕ್ಕುಂಡು. ಇಂಚಾಲ ನೂಕು ನುಗ್ಗಲ್ಡ್ ಇಂಚಾಲ ಬಸ್ಸ್ಗ್ ಬೈದು. ಒಂಜಿ ಸೀಟ್ಡ್ 5 ಜನ ಕುಲ್ದ ತುಲೆ. ಕುಲ್ಲರನೆ ಸೀಟ್ ಇಜ್ಜಿ, ಆಂಡಲ ಒಂಜಿ ಸೀಟ್ಡ್ 5 ಜನ ಕುಲ್ಲುದ. ಇಂಚ ಆಂಡಲ ಬಸ್ಸ್ ಜತ್ತುದು ಪುತ್ತೂರುರ್ದು ಕೂಡ ಒಂಜಿ ಬೇತೆ ಬಸ್ಡ್ ಪೋದು ಮದಿಮೆದ ಹಾಲ್ದಲ್ಪ ಪೋದು ಜತ್ತುದು ನಡತ್ ಪೋವೊಂದಿಲ್ಲ. ದ ಈನ ಒಂಜಿ ದೊಂಬು ದೇವೆರೆನೆ, ಪೋವರ್ನೆ ಸಾಧ್ಯ ಇಜ್ಜಿ. ಬಸ್ಡ್ ಜತ್ತ್ ಅಲ್ಪನೆ ಹಾಲ್ ಇತ್ತುಂಡು. ಪಾತೆರೊಂದು ಪೋವೊಂದಿತ್ತ. ದೊಂಬುಗು ಪೋಪುನನೇ ಸಮಸ್ಯೆ ಆತ್ ಪೋ. ಅಕುಲು ಪೂರ ಪೋವೊಂದುಲ್ಲೆರ್. ದೊಡ್ಡಮ್ಮ ಪಿರಾವುಡುಲ್ಲೆರ್, ಪಿರಾವುಡು ಬರೊಂದುಲ್ಲೆರ್. ಯಾನ್ಲ ದೊಡ್ಡಮ್ಮಲ ಪಿರಾವುಡುಲ್ಲ, ಅಕುಲು ದುಂಬು ಪೋಯೆರ್. ಒಂಜಿ ಬಸ್ಸ್ ಕಾರ್ ದೀವರೆನೆ ಗೊತ್ತಿಜ್ಜಿ, ಆಡೆ ಮುಟಲ ರಶ್. ಬೋಡಂಡ ತಿನ್ಕ ನಮನ್. ಎಂಕುಲು ಫಸ್ಟ್ಗೆ ಬತ್ತಿಲೆಕ್ಕನೆ ಒಂಚೂರು ಕುಲ್ಲುದು ಬೊಕ್ಕ ವನಸ್ಗೆ ಪೋಯಿನ. ಎಂಕುಲು ಪೋನಗಲ ಒಂಚೂರು ಲೇಟ್ ಆದಿತ್ತಿನ. ಅಂಚ ವಿಶ್ ಮಲ್ಪುನ ಮದ್ಮೆ ಆದ್ಮೇಲೆ ವಿಶ್ ಮಲ್ಪೊಲಿ ಪಂಡ ರಶ್ ಇತ್ತಿನ, ಮಸ್ತ್ ಕ್ಯೂ ಇತ್ತುಂಡು. ಅಂಚ ವನಸ್ ಮಲ್ಪುಗ ಪಂದ್ ವನಸ್ಗೆ ಪೋಯ. ಫಸ್ಟ್ ವನಸ್ ಅಂತೂ ಎಡ್ಡೆ ಇತ್ತುಂಡು. ಸೇಮೆ ದಡ್ಡೆ ಇತ್ತುಂಡು, ಬೊಕ್ಕ ಕೋರಿದ ಸಾರು ಇತ್ತುಂಡು, ಬೊಕ್ಕ ಉಪ್ಪಡ್ ಇತ್ತುಂಡು, ಬೀನ್ಸ್ ಪಲ್ಯ ಆ್ಯಂಡ್ ಬೊಕ್ಕ ಗೀ ರೈಸ್ ಇತ್ತುಂಡು, ಐಕ್ ರಾಯ್ತ ಇತ್ತುಂಡು, ಚಿಕನ್ ಸುಕ್ಕ, ಕಬಾಬು ಬೊಕ್ಕ ಪಾಯಸ ಇತ್ತುಂಡು. ಎಡ್ಡೆ ಇತ್ತುಂಡು ವನಸ್ ಅಂತೂ ಸೂಪರ್ ಇತ್ತುಂಡು. ವನಸ್ ಪೂರ ಆದ್ ಇತ್ತೆ ವಿಶ್ ಮಲ್ಪರೆ ಪೋವೊಂದುಲ್ಲ. ರಶ್ ಉಂಡು, ಜನ ಮಸ್ತ್ ಜನ ಇತ್ತೆರ್. ಎಂಕುಲು ಮೂಲು ಕ್ಯೂಡ್ ಉಂತುದಿತ್ತ. ಉಂದು ಎನ್ನ ಅಣ್ಣೆ, ಎನ್ನ ಅಣ್ಣೆ ಮೇರ್. ಆರ್ಲ ಯಾನ್ಲ ಒಟ್ಟುಗು ಉಂತುದಿತ್ತ. ಮಲ್ಲ ಕಂಡನಿ ಮೂಲು ಎನ್ನ ಮಾಮನ ಮಗಲ್, ಅಲ್ನ ಕಂಡನಿಯಾರ್. ಅವು ನಾ ಅಲ್ಪ ಒರ್ತಿ ಉಲ್ಲೆರತ್ತ ಸ್ಟೇಜ್ಡ್, ಅವುಲು ಎನ್ನ ಮಾಮನ ಮಗಲ್. ಅಲೆ ಬಗ್ಗೆರೆ ಇಂಚಿನ ಕಲರ್. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಾತೆರೆಗ್ಲ ಎಡ್ಡೆ ಆವಡ್. ಲೋಕ ಸಮಸ್ತ ಸುಖಿನೋ ಭವಂತು.